ಹೇ ಗಾಯ್ಸ್ ನಮಸ್ತೆ ಮಾತೆರೆಗ್ಲ ಮಧ್ಯಾಹ್ನದ ಸೋಲ್ಮೇಲು ಅಂಚಿನ ಎಂಕ್ಲು ಒಂಚೂರು ಅಫಿಷಿಯಲ್ ವರ್ಕ್ ಇತ್ತು ಅಂಚ ಇಡೇ ಓಲ್ಡ್ ಡಿ ಸಿ ಆಫೀಸ್ ಬೈದಿನಿ ಅಂಚ ಮುಲ್ಪಾಡ್ದು ಇಡೇ ಬೈದ ತೆಂಗಳು ಮುಲ್ಪಾಡ್ದು ನನ್ನ ಅಡಿಗೆ ಅಡಿಲಿಗೆ ಪೂಡು ಮಾದ್ರೆ ಭಾರಿ ಬಂಗುಡು ಇವನು ಬರ್ಸೊಂಡು ಹೊಂಡದು ಬೈದಿನಿ ಬರ್ಸೈತೆ ನಾನು ಶೋ ಕಾಪುಣೊಂಜಿ ಬಸ್ಸದೊಂಜಿ ವಾತಾವರಣ ಬರ್ರೆ ಐಕೆ ನೀಮೇಟ್ ಜಾಕೆಟ್ ಬರ ಪಾಡ್ದು ಕೈಗೆ ಗ್ಲೌಸ್ ಬರ ಪಾಡ್ದು ಪಣ್ಣ ಕರಂಚು ನಂಚ ಅయింది ఇది నుంచి ಬಂದ ಭಾರಿ ಶೋಕುಲು ಮಾರೆ ಭಾರಿ ಪಣ ಭಾರಿ ಪೊರ್ಲು ಉಂಡು ಖುಷಿ ಅಂಡು ಅಣ್ಣ ಪಡಿ ಮುಟ್ಟ ಬರೋಡು ನಮ್ಮ ದಾಲ ಬೇಲೆ ಅವೇ ಒಂಜಿ ಕಾಂಡೆ ಬಿದರ್ದೆ ಎಲ್ಲೊಂಜಿ ಕಾಂಡೆ ಉರ್ದುದ ದೋಸೆ ತಿಂದಿತ್ತೆ ರಡ್ಡು ಅವು ಕರಾಂಡು ಎಂಚಲ ಫೈನಲಿ ಇಲ್ಲ ಕೊಂಚ ರೀಚ್ ಏಪ 10 ಗಂಟೆ ಪೋತ ಇತ್ತೆ ಇಲ್ಲಾಗ ಬತ್ತದ ರೀಚ್ ಆನಾಗ 2 ಗಂಟೆ ಆತನ ಬರ್ತಿ ಇಲ್ಲಾಡ ತರಕಾರಿದ ಕಜಿಪು ಮಂತದ ಪೋದಿತ್ತೆ ಪಣ್ಣ ಪಾಡೆ ರಾತ್ರಿ ದಿತ್ತನು ಬಟಾಟೆ ಬಕ್ಕ ದಾಲ್ ಪುರ ಪಾಡ್ದ ಪಣ್ಣ ಕಾಡೆ ಸೋಮರತ ಅಂಚ ಬಕ್ಕ ಎಂಕ್ ಇನಿ ತರಕಾರಿ ಸೇರುಜಿ ಐಕೆ ಅನ್ ಪಾರ್ಸೆಲ್ ಪತ್ತೊಂದು ಬತ್ತೇನು ತಿಲೆ ಒಂದು ಪುಳಿ ಮುಂಚಿ ಚಿಕನ್ ಪುಳಿ ಮುಂಚಿ ಬಕ್ಕ ಒಂದು ಕೋರಿ ಸುಕ್ಕ ಮಕ್ಕೊಂಜಿ ಮುರುಮೀನು ಫ್ರೈ ಬತ್ತೊಂದು ಬತ್ತೆ ಅಂಚ ಅಂಚ ಅಲ್ಪ ಪೋನಾಗ ಆ ಹೋಟೆಲ್ ಪೋನಾಗ ಅವಳು ಪೊಣ್ಣಿತ್ತಲು ಅಲ್ಲಿ ಹಾಯ್ ಮ್ಯಾಮ್ ಒಂದು ಬಣ್ಣದ ಗುರ್ತ ಬತ್ತದ ಪಾತಿರಲ್ಲ ತೂನಾಗ ಅಲ್ಲಿ ಎನ್ನ ಯೂಟ್ಯೂಬ್ ಚಾನಲ್ ತುಪ್ಪಲ್ಗೆ ಪೂರ ವೀಡಿಯೋ ತುಪ್ಪಲ್ಗೆ ಅಂಚ ಮಸ್ತ್ ಖುಷಿ ಅಣ್ಣ ತುಲೆ ಮಾತ ಜನ ಎನ್ನೊಂಜಿ ಫೇಸ್ ರೆಕಗ್ನೈಸ್ ಬಂದು ಮಾತ ಪಾತಿರನಿಲ್ಲಿರು ಸೊ ಆ ಪೊಣ್ಣಾಗ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲೊಂದು ಪಣ್ಣದು ಎಂಕಿತ ಜೋರ್ ಬಡ ಆತನು ಒಂಜಿ ರಡ್ಡು ಉಣ್ಪ್ಯಾನ್ ಸೊ ಬಲ ಸೋನುಗ್ಲ ಬಾರಿ ಖುಷಿ ಅಣ್ಣ ಸೋನುನಲ್ಲ ಒಂಜಿ ಅಫಿಷಿಯಲ್ ವರ್ಕ್ ಇತ್ತಿನ ಆಯನಲ್ಲ ಅಂಚ ಇನಿ ಒಂಜಿ ಪೋಯಿನ ಮೂಜಿ ಬೇಲೆ ಲಾಂಡ್ ಪೋಯ್ ಬಕ್ಕೊಂಜಿ ಬೇಲೆ ಫಿನಿಶ್ ಅವಡು ಅಂಚ ಫಿನಿಶ್ ಮಂತದೆ ಬೇಲೆ ಮಂತದೆ ಬತ್ತ ಅಂಚ ಓಕೆ ಫ್ರೆಂಡ್ಸ್ ವಿಡಿಯೋ ಇಡಿಗೆ ಎಂಡ್ ಮಂತೊಂದಲ್ಲ ಓಕೆ ಬಾಯ್ ಟೇಕ್ ಕೇರ್ ಆಲ್ ಆಫ್ ಯು.